ತುಳು ಬಾಂಧವರಿಗೂ ಎನ್ನ ಮೋಕೆದ ಎಡ್ಡೆಪ್ಪು ತುಳುಗೇನದ ಗೊಂಚಿಲ್ದ ಇನಿತ ಇಗ್ಗಿಡು ತುಳುವೆರ ಶಿವರಾತ್ರೆ ಪಂಪಿನ ವಿಚಾರವಾದ ಕೆಲವು ವಿಷಯಲೇನು ತೆರಿಯನುಗ. ಶಿವರಾತ್ರೆ ಪಂಡ ನೆಂಪಾಪಿನಿ ಸಾರ್ನಡ್ಡೆ ಬೊಕ್ಕ ಜಾಗರಣದ ಗಮ್ಮತ್ತು ಆನಿದ ಜಾಗರಣದ ಗಮ್ಮತ್ತು ತುಳುವೆರಡಾತ್ತಂದೆ ಬೇತೆ ಏರಡಲ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಮಾಡಿಗೆ ಕಲ್ಲು ದಕ್ಕುನ ಅಗಲ್ನ ಬಾಯಿಡು ನೆರಡಕೇರ್ನ ಬೊಂಡ ಕಂಡುನ ಕಾಯಿ ಕಜಿಪುದ ಬಿತ್ತಿಳ್ದು ದೊಂಪ ಸಮೇತ ತುಂಬುದು ಏರೇರ ಬಿತ್ತಳ್ದು ನೇಲಾವುನ ಜೋಕುಲಾಟಿಗೆದ ಜವನಾದಿಗೆದ ಗಮ್ಮತ್ತದ ದಿನಕುಲೆನು ತುಳುವೆರು ಏಪಲ ಮದಪಯರು. ತುಳುನಾಡು ಉದ್ದಗುಲ ತೂಂಡುಂದಾಂಡ ಮುಲ್ಪ ಈಶ್ವರ ದೇವಸ್ಥಾನಲೆ ಹೆಚ್ಚಾದುಂಡು. ಸುರುಕು ಈಶ್ವರ ದೇವಸ್ಥಾನಲು ಇತ್ತದು ಅವಿಡ್ದ ಬೊಕ್ಕ ವೈಷ್ಣವೇರ್ನ ಪ್ರಭಾವಡು ದೇವಿ ದೇವಸ್ಥಾನಲಾಯಿನ ಉದಾರ್ಮೆಲು ತುಳುನಾಡು ಮಸ್ತ್ ಕಡೆಟುಂಡು. ಪ್ರಕೃತಿ ಆರಾಧಕರಾಯಿನ ತುಳುವೆರ್ನ ಪಾರ್ದನಲೆಡು ಈಶ್ವರ ದೇವೇರ್ಲ ಮಲ್ಲ ಬೆನ್ನಿದಾಯಿ ಪಂಪಿನ ಜನಪದ ಕಲ್ಪನೆ ಉಂಡು. ಬೊಳ್ಳಿಗಟ್ಟದ ಮಲ್ಲ ಗುರಿಕಾರೆ ಮಿದಿಯ ಲೋಕಡು ಉದಿಯ ಬೆಂದೇರು ಎಂದು ಪಂಪಿನ ಪಾರ್ತನದ ಸಾಲು ಶಿವಾರಾಧನೆ ತುಳುವೆರಡ ಆನಿರ್ದಿಂಚಿ ಇತ್ತಿನಿಂದು ಪಂಪುಡು. ಎಲ್ಲೂರು ಕಾರಿಂಜ ಕೋಟೇಶ್ವರ ಕಟೀಲ್ದ ದೇವಸ್ಥಾನಲು ಉಂಡಾಯಿನ ಕತೆ ತುಳು ಆದಿಮ ಜನಾಂಗದ ಪುದರಡೆ ಇನಿಕಲ ಉಂಡು. ಶಿವರಾತ್ರೆ ಪ್ರಕೃತಿದ ಋತು ಬದಲಾಪಿನ ವಿಶೇಷ ರಾತ್ರೆ. ಶಿವರಾತ್ರಿಡ್ದು ಬೊಕ್ಕ ಚಳಿ ಶಿವಶಿವ ಪಂಡದು ಪೋಪುಡುಗೆ. ಶಿವರಾತ್ರಿಡ್ದು ದುಂಬು ಬರ್ಪಿನ ಕೆಡ್ಡೋ ಸೊಗುಲ ಬೊಕ್ಕ ಬರ್ಪಿನ ಬಿಸು ಬರ್ಬೋಗುಲ ಶಿವರಾತ್ರಿಗ್ಲ ಒಂಜೆ ಕೊಂಜಿ ಸಂಬಂಧ ಉಂಡು. ಈ ಸಂಬಂಧ ಪ್ರಕೃತಿದ ಬದಲಾವಣೆಗೂ ಇತ್ತಿನವು. ಭೂಮಿಯಪ್ಪ ಫಲ ತಿಂಜುನ ಅಮೃತಗಳಿಗೆ ಶಿವರಾತ್ರಿಡ್ದು ಬೊಕ್ಕನೇ ಶುರುವಾಪಿನಿ. ಶಿವರಾತ್ರಿದ ಈ ವಿಶೇಷ ಗಳಿಗೆದಾನಿ ಜಾಗರಣೆ ಕುಲ್ಲೊಡುಂದು ಪಂಪಿನೈತ ಪಿರವು ಈ ಸತ್ಯಲ ಉಪ್ಪೆರೆಯಾವು. ತುಳುವೆರಡ ಶಿವರಾತ್ರಿದಾನಿ ಉಪವಾಸ ಕೊಲ್ಲುನ ಕಟ್ಟು ಇಜ್ಜಿ. ತುಳುವೆರು ಆನಿದ ಕಷ್ಟದ ದಿನಕುಲೆಡು ದಿನಾಲ ಉಪವಾಸ ಅರೆ ಬಂಜಿದೇ ಅತೆ ಇತ್ತಿನಿ. ಆಟಿದ ಬಂಗೊಗು ಕಡೀರ ಮಗನು ಉಲ್ಲಾಯನ ಇಲ್ಲಡೆ ಅಡವುದೀದು ಶಿವರಾತ್ರೆಗೂ ಬುಡ್ಪಾದ ಬರ್ಪಿನ ಕತೆಕುಲು ತುಳುವೆರ್ನ ಕಷ್ಟದ ದಿನಕುಲೆನು ನೆನಪು ಮಲ್ಪುಂಡು. ಐಕಾದೆ ಶಿವರಾತ್ರದ ಸಾರ್ನಡ್ಡೆನು ಕಡೀರ ಮಗಕ್ಕೆ ಸುರು ಕೊರೋಡು ಒಂದು ಪಂಪಿನ ಕಟ್ಟು ಬೈದಿನಿ. ಕಡೀರ ಮಗೆ ಪರ್ಬದಾನಿ ಬಾಯಿ ಚೀಪೆ ಮಲ್ತೆಡ ಇಲ್ಲಗು ಒಂಜಿ ಬೊಲ್ಪು ಬತ್ತಿಲೆ ಕಾಂದು ಪಂಪಿನವು ನಮ್ಮ ಹಿರಿಯಕಲ್ನ ನಂಬುಗೆ. ಶಿವರಾತ್ರೆ ಈಶ್ವರ ದೇವರು ಲಯ ಕಾರ್ಯವು ಉಂತು ದಿನ ಅಂಚಾದು ಆನಿದ ದಿನ ಪಾರಾಯಣ ಭಜನೆ ಮಲ್ತದು ಈಶ್ವರ ದೇವರನ್ನು ಶಾಂತ ಮಲ್ಪೊಡು ಒಂದು ಪಂಪಿನವು ವೈದಿಕರ್ನ ಸಂಪ್ರದಾಯ. ಈಶ್ವರ ದೇವರು ಸಮುದ್ರ ಮತನದ ಪೊರ್ತುಡು ಪುಟಿನ ವಿಷ ಪರ್ದು ಐತ ದಗೆನು ತಡೆಯರೆ ಆವಂದೆ ಧ್ಯಾನ ಸಮಾಧಿಗೆ ಪೋಪೆರ್ಗೆ. ಆ ದಿನತ ಸ್ಮರಣೆಗಾದು ನರಮಾನಿಲ ಆರ ಬುಡ್ದು ದೇವರ್ನ ಸ್ಮರಣೆ ಮಲ್ತದು ಕೊಲ್ಲೊಡು ಒಂದು ಪಂಪಿನವು ಒಂಜಿ ನಂಬಿಕೆ. ಚಳಿತ ಸಮಯಡು ತಿಂದಿನ ನೆಯ್ಪೇರು ಚರ್ಬಿ ಆದು ಉಡಲಿಗೆ ತೊಂದರೆ ಆವೆರೆ ಬಲ್ಲಿ ಎಂದು ಪಂಪಿನ ಉದ್ದೇಶಡು ಶಿವರಾತ್ರಿ ದಾನಿ ಉಪವಾಸ ಮಲ್ಪೊಡು ಒಂದು ಪಂಪಿನವು ನರಮಾನಿ ಆರೋಗ್ಯದ ಎಡ್ಡೆಪ್ಪುಗ ಆದುಪ್ಪು. ತುಳುವೆರ್ನ ಶಿವರಾತ್ರದ ಜಾಗರಣದ ಆಚರಣೆ ಬೇತೆ ಕಡೆಕಲೆದ್ದು ವಿಶೇಷ ಅಂದು ಪಣೊಲಿ. ಶಿವರಾತ್ರಿ ದಾನಿ ನೆರಡೆ ತಿಂಡ ಬಾರಿ ಎಡ್ಡೆಗೆ ಐಕಂದೆ ಮಲ್ತೊಂದು ತಿನ್ನ ಅನ್ಯಯೊಲಿಯೇ ತಾವು ಬರಿತೆಲ್ಲದ ಕುಸುಮಕ್ಕನ ಮಣ್ಣದ ಗುರ್ಕೆನ ಲಕ್ಕಾದು ನಡು ಬೈಲಿಡು ಕಂಕನೆ ಪಾಡ್ದು ದೀಪಿನಿ. ಮನದಾನಿ ಕುಸುಮಕ್ಕ ನೆರೊಂದು ಗುರ್ಕೆ ತುಂಬೊಂದು ಬನ್ನಗ ಮದೆಟು ಉಂತುದು ತೂಪಿನ ಆ ಗಮ್ಮತ್ತೇ ಬೇತೆ. ಮಸ್ತ್ ನೆರ್ಪಿನ ಜಲಜಕ್ಕನ ಇಲ್ಲಗ 4 ಕಲ್ಲು ವರ್ಷಲ ಜಾಸ್ತಿಯೇ ಬೂರುಂಡು. ಮನದಾನಿ ಆರು ಓಡು ಪಾಡ್ರಿಗೂ ಜನ ನಾಡೋಡೆ. ಬೇಯ್ಪಾದಿ ಗಿರೆಂಗನು ಪಚಕ್ಕಂದು ಗೋಡೆಗೆ ನಿಲಿಕ್ಕೆ ರಟ್ಟದು ಬಲಿಪುನ ಮನದಾನಿ ಸುಶೀಲಕ್ಕ ಅವೇನು ಕಿರೆತ್ ನೆರ್ಪಿನವೇನು ತೂದುಲ ತೂವೊಂದಿ ಲೆಕ್ಕ ಪೋಪಿನ ಮಸ್ಕಿರಿ ತೂವೆರೆ ತಿಕ್ಕುನು ಶಿವರಾತ್ರಿದ ಮನದಾನಿ ಮಾತ್ರ. ಕೈಲು ಪಾಡ್ದಿನ ಬಾರೆ ಬೂರುಡಿತ್ತಿನ ಕುಂಬುಡ ತೌತೆ ಗಿರೆಂಗನು ಏರೇರ್ನ ಇಲ್ಲದ ಬಾಕಿಲಿಗೂ ಜಾಲ ಕಂಬಗು ಕಟದು ಬರ್ಪಿನಿ. ಗುವೆಲ್ದ ಬಲ್ಲದೊಟ್ಟಿಗೆ ಕೊಡಪನ ಬಾಲ್ದಿನ ಕಟದು ಗುವೆಲ್ದ ಉಲಾಯಿ ಪಾಡುನು ಒಂದು ಪೂರ ಒಂಜಿ ರೀತಿದ ಕುಸಲಗು ನೆರಡಕೆಂದು ತೆಲಿಕೆ ಪುಟ್ಟವನ ಗಂಬತ್ಗಂದೆ ಮಲ್ತೊಂದು ತಿನ್ನ ಅನ್ಯಾಯದು. ಮುಲ್ಪ ಕಂಡುನ ಉದ್ದೇಶ ಮಾರ್ದು ತಿನ್ಪಿನ ಒತ್ತು ಆಂಡ ಬೊಕ್ಕ ಈ ಜಾಗರಣದ ಗಮ್ಮತ್ತು ವಿಪರೀತಗು ಪೋಂಡು. ಜೀವಗೂ ಕುತ್ತ ಬರ್ಪಿನ ಸಂದರ್ಭಲ ಬತ್ತಂಡು. ಅವಿಡ್ದು ಬೊಕ್ಕ ಕೆಲವು ಕಡೆಟು ಶಿವರಾತ್ರದಾನಿ ಪೊಲೀಸ್ ಪಹರೆ ದೀಪಿ ನಡೆ ಮುಟಲ ಪರಿಸ್ಥಿತಿ ಎತ್ತಂಡು. ತುಳುನಾಡದ ಜಾಗರಣದ ಗಮ್ಮತ್ತದ ದಿನಕುಲು ಇನಿ ಇಜ್ಜಿ.
ಇನಿ ಅಂಚಿನ ಜವಣರ್ನ ಕೂಡು ಕಟ್ಟು ಓಲುಂಡು, ಕಲ್ಲುದಕ್ಕೆರೆ ಓಡುದ ಇಲ್ಲು ಆಂಡಲ ಓಲುಂಡು, ಕಂಡೆರೆ ಕಾಯಿ ಕಜುಬುದ ಬಿತ್ತಿಲು ಓಲುಲ್ಲ. ಕರಿದು ಪೋಯಿನ ಗಮ್ಮತದ ದಿನಕುಲ್ನ ನೆನ್ಪುಡು ಸಾರ್ನಡ್ಡೆ ಮಲ್ತದ ಇಲ್ಲದ ಜೋಕುಲೆಗ್ ಮಲ್ತು ಕೊರುಂಡ ಅವ್ವೆ ಇನಿತ ಕಾಲದ ಶಿವರಾತ್ರದ ವಿಶೇಷ. ಸೊಲ್ಮೆಲು ಬಂದುಲೆ.